ಉಳ್ಳಾಲ ನೇತ್ರಾವತಿ ಸಂಕಡ್ ತಡೆಬೇಲಿ ಕಾಮಗಾರಿ ಆವೊಂದು ಪುನಲ್ಪ ವೆಲ್ಡಿಂಗ್ ಮಿಷಿನ್ಗೆ ತೂಪತ್ತಿನ ಆಕಸ್ಮಿಕ ಘಟನೆ ಶನಿವಾರ ವರದಿಯಾತದು. ಆತ್ಮಹತ್ಯದ ಸಂಕ ಪಂಪಿನ ಕುಖ್ಯಾತಿ ಪಡೆಯಿನ ಉಳ್ಳಾಲ ನೇತ್ರಾವತಿ ಸಂಕಗ್ ತಡಬೇಲಿ ಕಾಮಗಾರಿಲು ಇತೆ ಆವೊಂದುಂಡು. ಆತ್ಮಹತ್ಯೆ ಮಲ್ತೊಂಡಕ್ಲೆಗ್ ಲಾಗೆರೆ ಆವಂದಿ ಲೆಕ್ಕ ಈ ತಡೆಬೇಲಿ ಕಾಮಗಾರಿಲೇನು ಮಂತೊಂದುಲ್ಲೇರು. ಬಹುಶಃ ಬರ್ಸಲ ಬರೊಂದಿತ್ತಿನೆರ್ದಾತ್ರ ವೆಲ್ಡಿಂಗ್ ಮೆಷಿನ್ ಶಾರ್ಟ್ ಆದ ತೂಪತ್ತ ದುಪ್ಪನ ಸಾಧ್ಯತೆಲು ಉಂಡು. ಆಂಡ ಇಂದೆಲ್ಲ ಕುಚೇಷ್ಟಿಗೆ ಬಳಸೊಂದಿನ ಕಿಡಿಗೇಡಿಲು ಉಳ್ಳಾಲ ಸಂಕಡ್ ಆತ್ಮಹತ್ಯೆ ಮಲ್ತೊಂದಿತ್ತಿನಕಲ್ನ ಅತೃಪ್ತ ಆತ್ಮಸಂಚಾರಲು ಉಂಡು. ಅಂಚಾದು ಇಂದು ಕುಲೆತ ಉಪದ್ರ ಪಂಪಿನ ಸುದ್ದಿಲ್ಲ ಪರಡಾಯರು. ಈ ಸಂಕಡ್ ಇಡೆಮುಟ್ಟ ಆತ್ಮಹತ್ಯೆ ಮಲ್ತೊಂಡಕಲ್ನ ಸಂಖ್ಯೆಗೆ ಲೆಕ್ಕ ಇಜ್ಜಿ ಕೆಫೆ ಡೇದ ಸಿದ್ಧಾರ್ಥನ ಆತ್ಮಹತ್ಯೆದ ಬೊಕ್ಕ ಈ ಸಂಕ ರಾಜ್ಯ ರಾಷ್ಟ್ರ ಮಟ್ಟಡ್ಲ ಸುದ್ದಿ ಆತನು. ಸಂಕಡು ತೂಪತ್ತೊಂದಿತ್ತಿನೇನು ತೂದು ಕೆಲವರೆಗೆ ಗಾಬರಿಲಾಂಡ್ ಸುದ್ದಿ ತೆರಿ ಲೆಕ್ಕನೆ ಕಂಕನಾಡಿ ಪೊಲೀಸರು ಜಾಗೆಗೆ ಬತ್ತದು ತೂತೆಕ್ಕವನ ಕಾರ್ಯಕ್ಕೆ ಸಹಕಾರ ಕೊರಿಯರು.